ನಮಸ್ಕಾರ ಫ್ರೆಂಡ್ಸ್, ಇನಿಯಾನ್ ಕೆಂಬುಡದಲ ಕುಡುತಲ ಕಜಿಪ್ಪುನು ಮಂತು ತೋಜ್ಪಾವೊಂದುಲ್ಲೆ. ಅವೆನ್ ಎಂಚ ಮನ್ಪುನಿ ಪಂದ್ ತುಕ್ಕನೆ ಬಲಿ. ಕೆಂಬುಡೆನ್ ತುಲೆ ಇಂಚ ಮೂರೊಂದು ಇತ್ತವೆನ್ ಬೇಯರ ದೀವೊಂದುಲ್ಲೆ. ಅಂಚನೆ ಒಂಜಿ ಟೊಮೆಟ, ಒಂಜಿ ನೀರುಳ್ಳಿ, ಬೇಯರ ಏತ್ ಬೋಡು ಪಂದ್ ನೀರು ತೂದು ಪಾಡೊಂಡಾಂಡ್. ಇತ್ತಂದೇನು ಲಿಡ್ ಮುಚ್ಚಿದ್ ಬೇಯರ ಬುಡ್ಕ. ಒಂಜಿ ಬನಲೆಗ್ ಒಂತೆ ಎಣ್ಣೆನ್ ಪಾಡೊಂದುಲ್ಲೆ. ಅಂಚನೆ ಉದ್ದ ಮುಂಚಿ 5, ಕುದ್ದೆ ಮುಂಚಿ 10, ಕೊತ್ತಂಬರಿ 1 ಟೇಬಲ್ ಸ್ಪೂನು, ಜೀರಿಗೆ ಅರ್ಧ ಟೀ ಸ್ಪೂನ್ ದಾತ್ ಪಾಡ್ದ್ ಅವೆನ್ ಪೊದುಪೊಡು. ಕರ್ಂಚವನದಲ ಬೊರ್ಚಿ ಒಂತೆ ಪೊತ್ತುಂಡ ಯಾವು. ಪೊತ್ತುದಿನ ಸಾಮಾನು ಚೌಲಿ ಆಯಿನಕ ಮಿಕ್ಸಿ ಜಾರ್ಗ್ ಪಾಡೊನೊಡು. ಪ್ಯಾನ್ಗ್ ಒಂತೆ ಎಣ್ಣೆನ್ ಪಾಡ್ದ್ 1 ಟೇಬಲ್ ಸ್ಪೂನ್ ದಾತ್ ಕಡ್ಲೆ ಸಲಾಯಿ, 1 ಟೇಬಲ್ ಸ್ಪೂನ್ ದಾತ್ ಉರ್ದುನು ಪಾಡ್ದ್ ಒಂತೆ ಪೊರ್ತು ಪೊದುಪೊಡು. ಐತ ಒಂತೆ ಕಲರ್ ಚೇಂಜ್ ಆಯಿನೇಟ್ ಅವೆನ್ ಪೊದುಪೊಡು. ಇತ್ತೆ ರಡ್ಡ್ ಬೊಳ್ಳುಳ್ಳಿನ ಪಾಡೊಂದುಲ್ಲೆ. ಅಂಚನೆ ಅರ್ಧ ಟೀ ಸ್ಪೂನ್ ದಾತ್ ಮಂಜಲ್ದ ಪೊಡಿ, 1 ಕಪ್ಪು ದಾತ್ ತಾರಾಯಿ ಈತೆನ್ ಪಾಡ್ದ್ ಒಂತೆ ಪೊರ್ತು ಪೊದುಪೊಡು. ಇತ್ತೆ ಒಂತೆ ನೆಸಲ್ ತಪ್ಪುನು ಪಾಡೊಂದುಲ್ಲೆ. ಈತೆನ್ ಪಾಡ್ದಾಯಿನೆ ಒಂತೆ ಪೊರ್ತು ಪೊತ್ತುದು ನೆನ್ನನ ಕಡೆಯರೆ ಪಾಡೊನೊಡು. ಕಡೆಯರೆ ಪಾಡ್ನಾಗ ಚೌಲಿ ಆಯಿನಕನೆ ಪಾಡೊಲ್ನಿ. ನೇನು ಸಣ್ಣ ಕಡೆಯೊನೊಡು, ತುಲೆ ಇಂಚನೆ ತೋಜ್ಪಾವೊಂದುಲ್ಲೆತಿ. ಅರ್ಧ ಕಪ್ಪು ದಾತ್ ಕುಡುನು ದೆತ್ತೊಂದೆ, ಅವೆನ್ ಇತ್ತೆ ಪಾಡ್ದ್ ಪೊದುಪೊಡು. ಗ್ಯಾಸನ್ನು ಮೀಡಿಯಂ ಫ್ಲೇಮ್ ದೀದ್ ಪೊತ್ತುಂಡಾಂಡ್. ಕುಡುನು ಪೊದುಪುನಾಗ ಅವು ರಟ್ಟೆರೆ ಸ್ಟಾರ್ಟ್ ಆನಾಗ ಗ್ಯಾಸನ್ನು ಆಫ್ ಮಂತೊಂಡಾಂಡ್. ಕೆಂಬುಡೆ ಬೇಯ್ತಿನ ಬಕ್ಕ ನಮ್ಮ ಕಡೆ ದೀತಿನ ಅರೆಪ್ಪುನ ಐಕ್ ಪಾಡೊನೊಡು. ಅರೆಪ್ಪುನು ಪಾಡೊನ್ನ ಬಕ್ಕ ನೀರು ಏತು ಬೋಡು ಪಂದ್ ತೂದು ಪಾಡೊಂಡಾಂಡ್. ನಿಕ್ಲೆಗ್ ದಪ್ಪ ಬೋಡಿತ್ತುಂಡ ನೀರು ಜಾಸ್ತಿ ಪಾಡೊನೊಡ್ಚಿ. ಇತ್ತೆ ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ರುಚಿಗೆ ಬೋಡಾಯಿನಾತ್. ನನಂದೇನು ಲಿಡ್ ಮುಚ್ಚಿದು ಕೊದ್ದೆರೆ ಬುಡ್ಕ. ಪೊತ್ತು ದೀತಿನ ಕುಡು ಇತ್ತೆ ಚೌಲಿ ಆವೊಂದು ಬೈದುಂಡು. ಅವೆನ್ ನನ ಇಂಚನೆ ಪೊಡಿ ಮಂತೊನೊಡು. ಮಸ್ತ್ ಬೆಚ್ಚ ಇತ್ತುಂಡ ಕುಡುನು ಪೊಡಿ ಮನ್ಪೆರೆ ಆಪುಜಿ, ಒಂತೆ ಚೌಲಿ ಆಯಿನಕನೆ ಪೊಡಿ ಮಂತೊನೊಡು. ಇತ್ತೆ ತುಲೆ ಕಜಿಪು ಕೊದ್ದಿದ್ದುಂಡು. ಕಜಿಪು ಕೊದ್ದಿನ ಬಕ್ಕ ನಮ್ಮ ಪೊಡಿ ಮಂತ್ ದೀತತೆ ಕುಡುನು ಅವೆನ್ ಪಾಡೊನೊಡು. ಮಿಕ್ಸ್ ಮಂತುದು ಒಂತೆ ಪೊರ್ತು ಕೊದ್ದೆರೆ ಬುಡ್ಕ. ಕಜಿಪು ಕೊದ್ದಿದಾಯಿನೆ ಐಕ್ ಒಂಜಿ ಒಗ್ಗರ್ಣೆನ್ ಪಾಡೊನುಗ. ಒಗ್ಗರ್ಣೆಗ್ ಒಂತೆ ಎಣ್ಣೆ, ಎಣ್ಣೆಗ್ ಗುದ್ದುದಿನ ಬೊಳ್ಳುಳ್ಳಿನ ಪಾಡೊಂದೆ. 1 ಟೀ ಸ್ಪೂನ್ ದಾತ್ ಉರ್ದುನು ಪಾಡೊಂದೆ. ಅಂಚನೆ ದಾಸೆಂಬಿ, ದಾಸೆಂಬಿ ಅರ್ಧ ಟೀ ಸ್ಪೂನ್ ದಾತ್ ಪಾಡೊಂಡಾಂಡ್. ಇತ್ತೆ ಒಂತೆ ನೆಸಲ್ ತಪ್ಪುನು ಪಾಡೊಂದೆ. ಇತ್ತೆ ಒಗ್ಗರ್ಣೆ ರೆಡಿ ಆತುಂಡು. ನೆನ್ ಕಜಿಪುಗು ಪಾಡೊನುಗ. ನಿಕ್ಲೆಗ್ ಈ ರೆಸಿಪಿ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ, ಅಂಚನೆ ಕಮೆಂಟ್ಲ ಮನ್ಪುಲೆ. ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. Thank you.